ಬಂದು ಗುರು ಲೆಪ್ಪ, ಗುರು ಹಿರಿಯರು ಅಂತ ಲೆಪ್ಪುವ. ನಮ್ಮ ಹಿರಿಯರೇ ನಂಗೆ ಗುರುಕುಲು ನಮ್ಮ ತುಳುವ ನಾಡು. ಐಕ್ ಬೋಡಾದು ನಮ್ಮ ಹಿರಿಯರನ ನೆಂಪು ನಿರಂತರವಾದ ಮಲ್ಪುನು. ಇಲ್ಲ ಎದುರುದ ದಾರಂದ್ರ ತಗ್ ಐತುಳೈ ಬಗ್ಗದ ಉಳೈವತೆ ಪಿರ ತಿರುಗುತೂನಗ ಆ ದಾರಂದ್ರದ ಮಿತ್ತು ನಂಗೊಂಜಿ ಇಡೆ ತಡ್ಡಿ ಅಂದುಂಡು. ಇಡೆ ತಡ್ಯಡು ಎಡ್ಡೆ ದಿನ ತಾನಿ, ಪರ್ಬದಾನಿ, ಚೌತಿದಾನಿ, ಸಂಕ್ರಾಂತಿದಾನಿ ದಾದಾನ್ಲೊಂಜಿ ಎಡ್ಡೆ ತೆನಸು ಮಲ್ತಂಡ ಐಟ್ ನಮ್ಮ ಹಿರಿಯಾಕ್ಲೆಗ್ ತಟ್ಟಿಡಿದಿದ್ದು ಹಿರಿಯಾಕ್ಲೆ ನೆಂಪು ಮಲಪುನಂಚಿತ್ತಿನ ಕೃತಜ್ಞತೆದ ಗುಣ ಇತ್ತಿನಕುಲು ನಮ್ಮ ತುಳುವೆರ್. ಅಲ್ಪನೇ ಒಂಜಿ ಇಡೀ ತಾರೈನ ಕಾಲು ಭಾಗ ಕೆತ್ತದ, ಐತ ಉಳೈದ ತಾರೈನ ದಿತ್ತದ, ತಾರೈದ ತಿಪಿನ ಭಾರಿ ಪೊರ್ಲುಡು ಪೆರಿಸದು ಐತ ಉಳೈ ಭಸ್ಮ ದೀಪುನ ಕ್ರಮ ಉಂಡು. ನೆಕ್ ಉಜೆ ಭಸ್ಮ ಅಂತ ಉದರೆ. ತುಳುನಾಡದ ಮಡಿವಾಳ ಸಮುದಾಯದ ಕೊರ್ಪುನಂಚಿತ್ತನ ಭಸ್ಮ ಇಲ್ಲಲ್ದೆ ಪಿದಯಿ ಕಡಪುನಗ ಈ ಭಸ್ಮನು ತಡ್ಡಿನು ದಾಂಟನಗ ಈ ಭಸ್ಮನು ಮುಂಡೋಗು ಪಾಡ್ದು, ಸ್ವಾಮಿ ಸತ್ಯುಳೆ, ಇಲ್ಲಲು ತಡ್ಯ ದಾಂಟದ ಯಾನ್ ಪಿದಯಿ ಪೋಂದುಲ್ಲೆ, ನರಮಾನ್ಯಾದ ಪಿದಯಿ ಪೋಯಿನ ಯಾನ್ ನರಮಾನ್ಯಾದ ಇಲ್ಲದೊಳೆ ಬರ್ಪುಲೆಕ ಮಲ್ಪುಲೆ. ಕಳುವೆ ಅದು, ಕೊಲೆಗಟುಕೆ ಅದು, ಅತ್ಯಾಚಾರಿಯಾದ, ಅನಾಚಾರಿಯಾದ, ಅನ್ಯಾಯಗಾರ್ಯಾದ ಏನನ್ನು ಪಿರವು ಬರ್ಪವಡ, ಏನನು ಸಜ್ಜನೆ ಅದು, ಯೋಗ್ಯತೆ ಅದು, ಒಂಜಿ ಕನಿಷ್ಠ ನರಮಾನ್ಯಾದ ಏನನ್ನು ಇಲ್ಲದೊಳೆ ಬರ್ಪಾಲ. ದಾಯಿಗಂತ ಕೆಂಡ ಎಲ್ಲದ ದಿನ ಮಣ್ಣುಡು ಪುಟಿನಂಚಿತ್ತಿನ ಬದುಕು ಮಣ್ಣುಡು ಮಣ್ಣಾದ ಪೋಪುಂಡು, ಯಾನ್ಲ ಒಂಜಿ ದಿನ ಭಸ್ಮ ಆಯರೆ ಉಲ್ಲೆ ಪಣ್ಪುನ ಸಂಖ್ಯೆ ಮುಂಡು ಭಸ್ಮ ಪಾಡ್ದು ಆಯೆ ತಡ್ಡೆ ಜತ್ತು ಪೋಪುನು ಅಮ್ಮೇರು ಬಂತನ ಪಾತೆರ. ಇಂಚ ಹಿರಿಯಾಕ್ಲೆನ ನೆಂಪು ಮಳಪುನವೇ ನಮ್ಮ ಧರ್ಮ. ನಮ್ಮ ಆಟಿ ತಿಂಗಳು ಪೂರ ಹಿರಿಯಾಕ್ಲೆಗೆ ಆಟಿದ ಗೆಲ್ಲು ಬಳಸುವ, ಒಂಜಿ ದೈವಾರಾಧನೆ ನಡಪುಂಡೈತ ದುಮ್ಮುನಾನಿ ಹಿರಿಯಾಕ್ಲೆಗೆ ಅಗೆಲು ಬಳಸುನಂಚೆತ್ತನ ಕ್ರಮ ಉಂಡು. ಇಂಚ ಹಿರಿಯಾಗ್ಲೆ ನೆಂಪು ಮಲ್ಪುನ ಒಂಜಿ ಪರ್ಬದಾನಿಲ ನಮ್ಮ ಹಿರಿಯಾಕ್ಲೆ ನೆಂಪು ಮಲ್ಪ. ತುಡರ ಪರ್ಬ, ಮೂಜಿ ದಿನದ ಪರ್ಬ, ಸುರುತಾನಿ ನೀರ್ಮೇಪ ಪರ್ಬ, ರಡ್ನೇ ದಿನ ತಾನಿ ನಂಗೆ ಹೆರಿಯಾಕ್ಲೆ ಪರ್ಬ. ಆನಿದ ದಿನ ತಾನಿ ನಮ್ಮ ಇಲ್ಲಲು ನಮ್ಮ ಹಿರಿಯಾಕ್ಲೆಗೆ ಅಗಿಲ ಬಲ ಸುಡುವುದು. ಯಾಕೆಂಡ ಆನಿದ ದಿನ ಅಮಾಸೆ. ಅಮಾಸೆದ ನಮ್ಮ ಮಾತಿರ್ಲ ಅಗಿಲ ಬಲಸದು ಹಿರಿಯಾಕ್ಲೆ ನೆಂಪು ಮಲ್ತದು ಅಕಲ್ನ ಬಗೆಟ ಕೃತಜ್ಞತೆ ಬೋಡು. ಏತು ಬಂಗಾವಡು ಎಂಕ್ಲೆಗ್ ವಿಶೇಷವಾದ ಬದುಕು ಕಟ್ಟದು ಕೊಡ್ತಾನೆ ಅಕುಲು. ನಿಕಲು ಪರ್ಬದಾನಿ ಓಡೆ ಮುಟ್ಟ ಅಂದು ಕೇನ್ನಗ, ಪರ್ಬ ಮಲ್ಪೆರೆ ಪಣವುದಾಂತಿನ ಹಿರಿಯ ಬಾರಿ ಕರ್ತವ್ಯ ಬರಿ ತನ್ನ ಹಿರಿಯ ಮಗನು ಕಾಸು ದಕ್ಕಲು ನಿಲ್ಲಲು, ಗುತ್ತು ದಕ್ಕಲು ನಿಲ್ಲಲು ಅಡವುದೀದು ಆ ಅಡವುದ ಕಾಸುಡು ಪರ್ಬನು ಐಸಿರಡು ಆಚರಣೆ ಮಲ್ತನಂಚಿತ್ತನ ಕತೆ ನಮ್ಮವು. ಆಯನ ಬುಡುಪಾದ ಕಂತಿನಿ ಏಪಂದು ಕೇಂಡ, ಅವು ಶಿವರಾತ್ರದಾನಿ ಬುಡುಪಾದ ಗಣಪನೆ. ಅಂಚಾದ ಶಿವರಾತ್ರಿದಾನಿ ಇಲ್ಲದ ಹಿರಿಯ ಮಗೆ ಆ ಎಂಚಿನ ಮಲ್ತನ್ಲ ಕ್ಷಮ್ಯ. ಆಯ್ಗ ಒವೇ ಕಾರಣಗ ಆಯ್ಗ ನೆರಿಯರಿಜ್ಜಿ, ಆಯ್ ಕಲ್ಲದಕ್ಕಡು ಉಪದ್ರ ಕರಡು ದಾದ ಮಲ್ಪಡು ಎಂಚಿನ ತಿನ್ನಡ ಪೂರ ಆಯಗೆ ಕೊರ್ಪನೆ. ಆಯನ ಆತ್ಮೋಕೆ ದಾಯಕೆಂಡ ಆಯ ತನನು ತಾನ ಅಡವಿ ಕುಟುಂಬಗು ಬೋಡಾದು ಪರ್ಬ ಐಸಿರ ಆಚರಣೆ ಮಲ್ಪರೆ ಕಾರಣಾತಿ ಆ ಇಲ್ಲದ ಸ್ತಂಭ ಐಕು ಬೋಡಾದು ಆಯನ ಮಿತ್ತ ಪ್ರೀತಿ ಪಣಪುನಲ್ಕ ಹಿರಿಯಾಕುಲು ಈ ಪರ್ಬದ ಕತೆಗಳನ್ನ ನಂಗೆ ಕಟದು ಕೊರ್ಪೇರು. ಅಂಚಿತ್ತಿನ ಹಿರಿಯಾಕ್ಲೆ ನೆಂಪು ಮಲ್ಪನಂಚಿತ್ತಿನ ದಿನ, ನಮ ಮಲ್ಲ ಭಾಷೆಡ್ ಮಹಾಲಕ್ಷ್ಮಿನ ಉಪಾಸನೆ ಮಲ್ಪನಂಚುತ್ತನ ದಿನ. ಆನಿ ಬೇತೆ ಬೇತೆ ರೀತಿದ ಅಂಗಡಿ ಪೂಜೆನ ನಾನೊಂಜಿ ಬೊಕ್ಕೊಂಜಿ ನಮಕ್ ಎಂಚಿನ ಸಂಪತ್ತು ಪ್ರಾಪ್ತಿ ಆಪುಂಡೋ ನೆಕ್ ಪೂರ ಆರಾಧನೆ ನಡಪುನಂಚುತ್ತನ ದಿನ. ಅಂಚಾದು ತುಡರ ಪರ್ಬದ ರಡ್ಡನೇ ದಿನತ ಹಿರಿಯಾಕ್ಲೇನು ನೆಂಪು ಮಲ್ಪನಂಚುತ್ತನ ದಿನನು ನಮ್ಮ ಭಾರೀ ಪೊರ್ಲುಡು ನೆಂಪು ಮಲ್ಪೊಡು. ಆ ಮುಖೇನ ಈ ಆಚರಣೆ ಬಾ ಐಸಿರುಡು ನಡಪೊಡು. ಆಯ್ತ ಒಟ್ಟಿಗೆ ನೆಕ್ಲೆಗ ಮಾತಿರೆಗ್ಲ ಗೊತ್ತಿಪ್ಪಡು, ಅಮಾಸೆ ಪಂಡ ಕತ್ತಲೆ, ಕತ್ತಲೆ ಪಂಡ ಹಾಳತ್ತು ಆ ಬೊಳುಪುದ ಬಿಲೆನು ತೊಜಿಪಾದು ಕೊರಿಯರೆ ಇಪ್ಪು. ನಾವು ಕತ್ತಲಿತ್ತಂಡ ಮಾತ್ರ ಬೊಳ್ಪುಗು ಬಿಲೆ, ಕತ್ತಲೆಲ ಬೊಲ್ಪು ಅಂಚಾದ ಆ ದಿನ ಅತ್ತಂಡ ದೀಪಾವಳಿ ಹಿಡಿದು ಶುರುವಾದ ಮಕರ ಸಂಕ್ರಾಂತಿ ಬರೆ ಮುಟ್ಟ, ಕುಡಂಜಿಮಲ ಭಾಷೆ ಪನ್ಪುಂಡ ಕಾರ್ತಿಕ ಮಾಸುಡು, ತುಳುನಾಡದಾದ್ಯಂತ ದೇವಸ್ಥಾನ, ದೈವಸ್ಥಾನ, ಮಠ, ಮಂದಿರ, ಗುಡಿ, ಗೋಪುರ ಮಾತ ಕಡೆಲ ತುರ ಉತ್ಸವ ಆವುಡು, ದೀಪೋತ್ಸವ ಆವುಡು. ಆಯಗ್ ನೆತ್ತ ಒಂಜಿ ನಿಗ್ಲೆ ಉಳತಿರ್ಲಿಯಾನ ಪಣಪೆ ದಾಯಕೇಂಡ ಈ ಪೊರ್ತು ನಮಕ್ ಕೃಷಿ ಬದುಕು ಪಕ್ವ ಆಪುನಂಚಿತ್ತಿನ ಪೊರ್ತು. ಈ ಕೃಷಿ ಬದುಕು ಪಕ್ವಾದಂಚಿತ್ತ ಉಂದು ಈ ಪರ್ಬ ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಸೋನ ಕನ್ಯಾ ಬೊಂತೆಲ್ ನೆಕ್ ಬೊಂತೆಲ್ದ ಕೊಡಿ ಪರ್ಬ. ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಎನಲದ ಬುಳೆಂದಂಡ, ಸೋನ ಕನ್ಯಾ ಬೊಂತೆಲ್ ಅವು ಸುಗ್ಗಿದ ಬುಳೆ ಪಕ್ವಾಪಿನ ಪೊರ್ತು. ನೆನೆಪು ದೀವೊಡು, ಸುಗ್ಗಿ ಪಂಡ ಐಸನಂಕಂಡ ಸುಗ್ಗಿದ ಬುಳೆ ಪಕ್ವಾಪಿನ ಪೊರ್ತು, ಕುರಲಿಡು ಪೇರು ಜಿಂಜುನಂಚಿತ್ತನ ಪೊರ್ತು. ಈ ಸಂದರ್ಭಡು ನಮ್ಮ ಮೂಲು ಚಲಿ ಪೊರ್ತುನ ಪೊರ್ತು ಒಂಜಿ ಬಂಬುಚ್ಚಿ ಪಣ್ಪುನ ಪಾಂತೆ ಪುಟ್ಟುಂಡು. ಈ ಬಂಬುಚ್ಚಿ ಪಣ್ಪುನ ಪಾಂತೆ ನಮ್ಮ ಸರ್ರೊಡು ಕುಲ್ಲುದು, ಶುದ್ಧ ತುಳುಟು ಪಣ್ಪುನ ಉರ್ಚುನು ಒಂದು ಪಣ್ಪನೆ, ನಮಕ್ ನಾಚಿಗೆ ಆಪನಕ್ಕಿತ್ತ ದ್ರವ ಸ್ರವಿಸವನು ಪನ್ಪ. ಅಂಚ ಮಲ್ತುಂಡ ಅವು ಒಂಜಿ ಆಸಿಡ್ ಬೂರ್ಲೆಕ್ಕ, ಬೆಚ್ಚ ನೀರು ಬೂರ್ಲೆಕ್ಕ ನಮ್ಮ ಚರ್ಮಡು ಗುಳ್ಳೆ ಬರ್ಪುಂಡು. ಐಕ್ ಬೋಡಾದ್ ಅವು ನಮ್ಮ ಚರ್ಮಡುನಗನೆ ಏನಮನೆ ಅಂಡ ಪೇರು ಜಿಂಜಿನಂಚಿತ್ತು ನಮ್ಮ ಅನ್ನದಾನದ ಪಂಡ ನಮ್ಮ ಒಂಜಿಗೇನದ ಬಡವುದ ಪಡಿಯಾಯಿನಂಚಿತ್ತನ ನುಪ್ಪುದ ಕೊಡಿಯಾಯಿನಂಚಿತ್ತನ ಕುರಲ್ಡವು ಕುಲ್ಲುಂಡ ಆತ್ ಬಾರ್ಲ ದಡ್ಡಾಪು. ಅಪಗ ಬುದ್ಧಿವಂತಿ ತುಳುವೆ ದಾನೆ ಮಲ್ಪೇಕೆಂಡ, ಇಲ್ಲ ಇಲ್ಲ ಜಾಲ್ಡ್ ನಂದಾಲ ಕಂಡ ಕಂಡ ಕರೆಟ್ ಕೊಲ್ತಿರಿ ಊರುವೆ, ಬಲಕಿ ಮರ ಸಾನಾದಿಗೇನು ಊರುವೆ, ಆ ಮುಖೇನ ತುಡರ ಪರ್ಬುನು ಐಸಿರ ಮಲ್ಪೆ. I ತೊಟ್ಟಿಗೆ ಇನಿ ಅಮಾಸದ ದಿನ ಹಿರಿಯಾಕ್ಲೆ ನೆಂಪು ಮಲ್ಪುನ ದಿನ, ಹಿರಿಯಾಕ್ಲೆಗ್ ಬರ್ರೆ ಸಾದಿ ತೋಜ್ಪವನ ಬಣ್ಣದ ಎತ್ತರಡು ಗೂಡುದೀಪ ಕಟ್ಟಿ ಬೇರತ್ತೆ. ಆ ಗೂಡುದೀಪದ ಅರ್ಥಲ ಈ ಬಂಬುಚ್ಚಿಲನ ಎತ್ತರದ ಬಾನಗು ಒಯ್ಪುನಂಚಿತ್ತಿನ ಅಕ್ಲೆನಂಚಿ ಆಕರ್ಷಣೆ ಮಲ್ಪುನ ಮುಖೇನ ಈ ಕೃಷಿ ಬದುಕನ್ನು ಒರಿಪುನ, ಕೃಷಿನ ಒರಿಪುನಂಚಿತನ ಬಿರ್ಸಾದಿಗೆಡು ನಮ್ಮ ತುಳುವೆ ಈ ಒಂಜಿ ಪೊರ್ಲುದ ಆಚರಣೆ ಕಟ್ಟದೆ. ಅಂಚ ಈ ಪೂರ ನಂದಾಲುಗು, ಈ ಪೂರ ಕೊಲ್ತಿರಿಗು, ಈ ಬಲಕಿ ಮರ ಸಾನಾದಿಗೆಗ್ ಪೂರ ಬಂಬುಚಿಲು ಕರಂಚುವ. ಒರಿನ ಬಂಬುಚಿಲು ಪೂರ ಮಿತ್ ಎತ್ತರಡು ಕರ್ತಿನ ಗೂಡು ದೀಪದಂಚಿ ಅವರು ಆ ಒಂದು ಪೋಪುಂಡು ಐಕ ಕರಂಚುವ. ಈ ಮುಖೇನ ಬಂಬುಚ್ಚಿದ ನಿಯಂತ್ರಣದ ಒಟ್ಟಿಗೆ ನಮ್ಮ ಬಂಜಿದ ಪಡಿನ ಒರಿಪನಂಚಿತ್ತನ ಕೆಲಸ ಮಲ್ತದೆ. ಒಂದು ಹಿರಿಯಾಕ್ಲೇನ ಪೂರ ಲೆಪ್ಪುನಂಚಿತ್ತನ ದಿನಲ ಅಂದ್ ಐಕು ಬೋಡದಾಕ್ಲೆ ತುಡರು ತೊಡುಪವನಂಚಿತ್ತನ ಸಂಕಲ್ಪ ಪಣಪನವೇನ ಜೋಕುಲ್ನ ಮನಸ್ಸಿಗೆ ಬಿತ್ತದು. ಈ ಮುಖೇನ ಹಿರಿಯಾಕ್ಲೆ ನೆಂಪುಲಾಂಡು, ಕೃಷಿ ಬದುಕಲ ಒರಿಪುನಲ್ಕ ಆಂಡು ಪಣಪುನ ರಡ್ಡನೇ ದಿನತ್ತ ಈ ಅಮಾಸೆದ ದಿನತ್ತ ಈ ತುಡರ ಪರ್ಬದ ಹಿರಿಯಾಕ್ಲೇನ ನೆಂಪು ಮಲ್ಪುನಂಚುತ್ತನೆ ಪರ್ಬದ ಐಸರ ಏತು ಪೊರ್ಲು ಎಲ್ಲದ ದಿನತ ಬಗೆಟ್ಲ ನಮ್ಮ ತೆರಿಯೋನುಗ.